ಹಾಯ್ ಹಲೋ ನಮಸ್ಕಾರ ಮಾತಿರ್ಲ ಎಂಚೊಲರು ಇನಿ ನಮ ತುಳುನಾಡ್ದ ಅಮರ್ ಬೊಳ್ಳಿಲಿಡು ಒಂಚಾಯ್ನ ಕಾಂತಬಾರೆ ಬುಕ್ಕ ಬುಧಾಬಾರಿನ ಚರಿತ್ರದ ಪಂದ್ ತೆರಿಯೋನ್ಗ ಅಂಚನೆ ನಿಖಿಲ್ ತುಳುವೆರು ಚಾವಡಿ ಚಾನಲ್ಗ್ ಫಸ್ಟ್ ಟೈಮ್ ವಿಸಿಟ್ ಕೊರ್ಪಿನ್ಯಾಂಡ ನಿಖಿಲ್ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗ್ ಸಬ್ಸ್ಕ್ರೈಬ್ ಮಲ್ತ್ ಸಪೋರ್ಟ್ ಕೊರ್ಲೆ. ಕಾಂತಬಾರೆ ಬುಧಾಬಾರೆ ಮುಲ್ಕಿದ ಕೈತಲು ಇಪ್ಪುನ ಎಲಿಂಜೆ ಗ್ರಾಮದ ಕೊಲ್ಲೂರು ಪನ್ಪಿ ಜಾಗಿಡ್ ಮೆಕ್ಲಿನ ಜನ್ಮಕ್ಷೇತ್ರನ ನಮ ತೂವೊಲಿ. ಈ ಅಮರವೀರನ ಚರಿತ್ರೆನು ಆ ಜಾಗ ಮಾತ್ರ ಪನ್ಪುನತ್ತಂದ್ರೆ ವಂಶ ಪಾರಂಪರ್ಯವಾದ ಬಾಯ್ದು ಬಾಯಿಗೆ ಬತ್ತಿನ ಪಾರ್ದನಲ ಇನಿಮುಟ್ಟಲ ಅಕಲ್ನ ಕಥೆನು ಪನ್ಪುಂಡು. ಸುಮಾರು 400 ವರ್ಷದ ಪಿರವುಡು ತುಳುನಾಡ್ದ ಮುಲ್ಕಿ ಸೀಮೆನು ಸಾವಂತರಸಿರು ಆಳುಂದು ಇತ್ತಿನ ಕಾಲ. ಅರಸರಿನ ಮೆಗ್ದಿ ಪುಲ್ಲ ಪೆರ್ಗಡ್ತಿ ಅಲ್ಲಿನ ಉಳ್ಳೋಡಿ ಗುತ್ತು ಪೆರ್ಗಡಿ ಚಂದ್ರಾಯ ಬಳ್ಳಾಲರಿಗೆ ಮದುವೆ ಮಲ್ತದು ಕೂರ್ದಿತ್ತೇರು. ಮದುವೆ ಆದ ಕೆಲವು ವರ್ಷ ಆಂಡಲ ಅಕ್ಲೆಗೆ ಸಂತಾನ ಭಾಗ್ಯ ಇಜ್ಜಾಂಡು. ರಾಜ ಪೆರ್ಗಡರಿಗ್ಲ ರಾಣಿ ಪುಲ್ಲ ಪೆರ್ಗಡ್ತಿಗ್ಲ ದುವೇ ಒಂಜಿ ಬೇಜಾರ್ದ ಸಂಗತಿ ಆದಿತ್ತುಂಡು. ಇಂಚಾ ಇಪ್ಪುನಗ ಅಕ್ಕಲ್ನ ಒಕ್ಕೇಳ್ದು ಆದಿತ್ತಿ ಮಂಜನ್ನೆ ಪನ್ಪಿನಾಗಿ ಆಯನ ಸುರೂತ ಬುಲೆತ ಫಲವಸ್ತುನು ಕೊರ್ರೆ ಬೋಡಾದು ರಾಣಿ ಪುಲ್ಲ ಪೆರ್ಗಡ್ತಿನಾಡೆ ಬರ್ಪೆ. ಆತನಗ ರಾಣಿ ಪುಲ್ಲ ಪೆರ್ಗಡ್ತಿ ಬೇಜಾರ್ಡು ಇಪ್ಪುನೇನು ತೂಪಿ ಪೆರ್ಗಡ್ತಿನ ಬೇನೆನ್ಲ ಆಯೆ ತೆರಿಯುನ್ವೆ ಆಯೇ ರಾಣಿಡ ಪನ್ಪೆ ಅಪ್ಪೆ ಕಾಶಿಡು ವಿಶ್ವನಾಥಿ ಪೂರಿ ಪನ್ಪುನೋಲು ಜಗನ್ನಾಥಿ ದೇವರಿ ಎಂಚ ಮಲ್ಲನ ಅಂಚಿನೇ ಕದ್ರಿಡು ಮಂಜುನಾಥ ನಂಬಿನಕ್ಲಿಗೆ ಇಂಬು ಕೊರ್ಪಿ ದೇವರಿಂದ ಪನ್ಪೆ. ರಾಣಿ ಮಂಜಣ್ಣನ ಈ ಸಲಹೆನ ದೆತ್ತೊನ್ವಲು ಮಂಜುನಾಥಡ ಆಶೀರ್ವಾದ ದೆತ್ತೊಂಡ್ರೆಗೋಸ್ಕರ ಕುಟುಂಬ ಸಮೇತವಾದ ಪಲ್ಲಕ್ಕಿಡು ಪೋಪೆರು. ಇಂಚಾ ಪೋನಗ ಸುರತ್ಕಲ್ದ ಕಾಂಜೇರಿ ಉದ್ಯಾವನದ ಜಾಗೆಡು ಎಣ್ಣೆ ಬೀಜದ ಕಂಡಡು ಒಂಜಿ ಮುದ್ದಾದ ಇತ್ತಿನ ಪೊಣ್ಣು ಕೋಲುದ ಮೂಲಕ ಪಕ್ಕಿಲಿನ ಗಿಡಿಪಿನ ದೃಶ್ಯನ ಈ ರಾಜೇರ್ನ ಕುಟುಂಬ ತೂಪುಂಡು. ಆ ಪೊಣ್ಣು ಪಲ್ಲಕ್ಕಿದ ಕೈತಲು ಬತ್ತದು ಬೆಣ್ಣಿನ ಆಲ್ಮಲ್ತಿನಕ್ಕೋಸ್ಕರ ರಾಜೇರ್ನ ಕುಟುಂಬದ ಮಿತ್ತು ಕೋಪ ಮಲ್ತೊನ್ವಲು. ರಾಣಿ ಆ ಎಲ್ಲಿಯ ಪೊನ್ನನ ಸಮರ್ಥನೀಯ ಕ್ರಮ ಬೊಕ್ಕ ಆಲ್ನ ಬಗ್ಗೆ ವಿಚಾರ ಮಲ್ತಿ ಬೊಕ್ಕ ಆಲಿನ ರಾಣಿಗೆ ಮಸ್ತ್ ಇಷ್ಟ ಆಪುಂಡು. ರಾಣಿ ಪೊಣ್ಣಡ ಪುದರ್ದಾದ ಪಂದು ಕೇನ್ವಲು ಆಲು ಆಚೊಂದು ಪನ್ಪಲು ಆ ಪೊಣ್ಣು ಬಿಲ್ಲವ ಸಮುದಾಯಗ ಸೇರಿನ ಪೊಣ್ಣು ಅಂಚಾದ ಅವೇ ಪುದರ್ ದುಂಬುಗು ಆಚು ಬೈದೇದಿಂದ ಪಂದು ಆಪುಂಡು. ರಾಣಿ ಆಚುಡ ಮಸ್ತ್ ಕ್ವಶನ್ ಕೇಣ್ವಲು ಆಚು ಪೂರೇಕಲ ಆತ್ಮವಿಶ್ವಾಸ ಹಿಡ್ದು ಉತ್ತರ ಕೊರ್ಪಲು. ಲಾಸ್ಟ್ಗೆ ರಾಣಿ ಕೇನ್ವಲು ಆಚುಡ ಈ ಎನ್ನೊಟ್ಟಿಗೆ ಅರಮನೆಗೆ ಬರ್ಪನ ಪಂದು ಅಪಗ ಆಚು ಪನ್ಪಲು ಎನ್ನ ಚಿಕ್ಕಪ್ಪಡೆ ಕೇನುಡು ಪಂದು ಪಂಡದು ಆಲಿ ಇಲ್ಲಗ ಪೊಪ್ಪಲು. ಅವಳು ಆಚುನ 4 ಮಾಮೂನಕಲ್ಲ ಬೊಕ್ಕ ಚಿಕ್ಕಪ್ಪನಕಲ್ಲ ಈ ವಿಷಯಕ್ಕೆ ಎಂದು ಚಿಂತಿತರಾಪೇರು. ಪುಲ್ಲ ಪೆರ್ಗಡ್ತಿ ಇಲ್ಲಗ ಬತ್ತದು ಆಚುನ ಎನ್ನೊಟ್ಟಿಗೆ ಅರಮನೆಗೆ ಕಡಪುರ್ಲಿ ಪಂದು ಯಾನ ಆಲಿನ ಮಗಲ್ಲೆಕ್ಕ ತೂಪೆ ಪಂದು ಕೇನೊನ್ವಲು. ಆಚುನ ಚಿಕ್ಕಪ್ಪನಕಲು ಒತ್ತೊನ್ವೇರು ಅಕುಲು ಆಚುಗು ಬಂಗಾರದ ಅಲಂಕಾರ ಮಲ್ತಿ ಕತ್ತಿ ಒಂಜಿನ ಕೊರ್ಪೇರು. ಅಕುಲು ಆಚುನು ರಕ್ಷಿಸಾಲೆಂದು ದೇವೆರಡ ಪ್ರಾರ್ಥನೆಲ್ಲ ಮಲ್ಪುವೆರು. ಜೋಮಾದಿ ದೈವ ಅಪ್ಪನೆ ಕೊರಿಬುಕ್ಕ ಆಚುನು ಅಕಲು ಆಶೀರ್ವಾದ ಮಲ್ತದು ರಾಣಿನೊಟ್ಟಿಗೆ ಕಡಪುರುವೆರು. ಆಚು ಅರಮನೆಗೆ ಬರ್ಪಲು ರಾಣಿ ಪುಲ್ಲ ಪೆರ್ಗಡ್ತಿ ಕೊರ್ನ ಪಾತೆರಲೆಕನೆ ಸ್ವಂತ ಮಗಲ್ಲೆಕ್ಕ ಪ್ರೀತಿಡು ಸಾಂಕ್ವಾಲು. ಪುಲ್ಲ ಪೆರ್ಗಡ್ತಿ ಅಲ್ನ ಆಶ್ರಯಡು ಇಪ್ಪುನ ವಾರಪ್ಪಾಡಿ ಕುಂಡಬಾರೆ ಪನ್ಪುನ ಆನಗ್ ಆಚುನು ಮದುವೆ ಮಲ್ತದಲ ಕೊರ್ಪಲು. ಆಂಡಲ ಮದಿಮೆ ಆಯ್ಬುಕ್ಕಲ ಆಚು ಮಾತ್ರ ರಾಣಿನೊಟ್ಟಿಗೆನೆ ಇಪ್ಪುವಲು. ಒಂಜಿ ದಿನ ಪುಲ್ಲ ಪೆರ್ಗಡ್ತಿ ಆಲ್ನ ಆಶ್ರಯಡು ಇಪ್ಪುನ ಜನಕಲ್ನ ಯೋಗಕ್ಷೇಮ ವಿಚಾರ ಮಲ್ಪೆರಿಗೋಸ್ಕರ ಪ್ರಯಾಣ ಮಲ್ಪುವಲು. ಆತನಗ ಆಚುಲ ಆಲ್ನೊಟ್ಟಿಗೆ ಬರ್ಪಲು. ಆ ದಿನದಾದನ ಮಸ್ತ್ ದೊಂಬು ಇತ್ತಿನೇರ್ದಾದ ಗುಡ್ಡೆ ಸ್ಥಾನ ಪನ್ಪುನ ಜಾಗೆಡು ಆಚು ಮತಿ ತತ್ತದು ಬೂರ್ವಲು. ಅಪಗ ಆಲ್ನ ಚಿಕ್ಕಪ್ಪನಕಲು ಕೊರ್ನ ಕತ್ತಿ ನೆಲಕ್ಕೆ ಬೂರ್ದು ಅವಳೊಂಜಿ ನೀರದ ಚಿಲುಮೆ ಸೃಷ್ಟಿ ಆಪುಂಡು. ರಾಣಿ ಏರಾಂಡಲ ಸಹಾಯಗ ಬರ್ಪೆರ ಪಂದು ತೂಪೇರು ಆಂಡ ಅವಳು ಒಂಜಿ ಜನಲ ತೋಜುಜೇರು. ಆತನಗ ಕತ್ತಿ ಬೂರ್ನ ಚಿಲುಮೆ ಐತಾತಿಗೆ ಅವೊಂಜಿ ಸಿಹಿ ನೀರದ ಗುಯಲ ಅದು ಮಾರುಂಡು. ರಾಣಿ ಆಲ್ನ ಸೀರದ ನೆರಿಟ್ಟು ಆ ಗುಯಲಿಡ್ದ ನೀರನ್ನು ದೆತ್ತದು ಆಚುಗು ಪರ್ಪಾವಲು. ಐರ್ಬುಕ್ಕ 2 ಜನಲ ಅರಮನೆಗೆ ಬರ್ಪೇರು. ಆಚು ಗರ್ಭಿಣಿ ಆಪಲು ಆಚುನ ಗರ್ಭಧಾರಣೆಗೆ ಗುಯಲ್ದ ಸಿಹಿ ನೀರೇ ಕಾರಣ ಪಂದು ಪನ್ಪೇರು. ಈ ವಿಷಯ ಗೊತ್ತಾದ ಪುಲ್ಲ ಪೆರ್ಗಡ್ತಿಗಳ ಭಾರಿ ಖುಷಿ ಆಪುಂಡು. ಇಂಚಾ ಇಪ್ಪುನಗ ಒಂಜಿ ದಿನ ಪುಲ್ಲ ಪೆರ್ಗಡ್ತಿನ ಕನಟ್ ಕದ್ರಿದ ಮಂಜುನಾಥ ಸ್ವಾಮಿ ಬತ್ತದು ಆಚು ದೈವಿಕ ಶಕ್ತಿರ್ದು ಅವಳಿ ಜೋಕ್ಲಿಗೆ ಜನ್ಮ ಕೊರ್ಪಲು ಬಂದು ಪನ್ಪೇರು. ಆಚು ಆಲ್ನ ಮೊದಲ ಹೆರಿಗೆದ ಪೊರ್ತುಡು ಅಲ್ ತವರಿಲ್ಲಗ ಚಿಕ್ಕಪ್ಪನಕಲ್ನೊಟ್ಟಿಗೆ ಪೋವೊಂದು ಇಪ್ಪುವಲು. ಕೊಲ್ಲೂರು ಪರ್ವತ ಎತ್ತಿನಗ ಅಲೆಗೆ ಬೇನೆ ಶುರುವಾದ ಅಲ್ಪ ಸ್ಥಳೀಯರು ಆಲೆನು ತೀರ್ಥಗುಡ್ಡದ ಇಲ್ಲಗ ಕೊನುಪೇರು. ಅವಳು ಆಚು ಅಮರ್ ಜೋಕ್ಲಿಗೆ ಜನ್ಮ ಕೊರ್ಪಲು. ಈ ವಿಷಯ ರಾಣಿ ಪುಲ್ಲ ಪೆರ್ಗಡ್ತಿಗೆ ಗೊತ್ತಾದ ಆಲ ಆಡೆಗೆ ಬರ್ಪಲು. ಆಚು ಬೊಕ್ಕ ಜೋಕ್ಲಿನು ಅರಮನೆಗೆ ಲೆತ್ತೊಂದು ಪೋಪಾಲು. ಆಚುನು ಜೋಕ್ಲಿನು ಎಡ್ಡೆಡು ತೂವೊನ್ವಲು
ಆಂಡಲ ದಾದನ ಆಚು ಜೋಕ್ಲೆಗೆ ಜನ್ಮ ಕೊರ್ನ ಒಂತೆ ಸಮಯಡೆ ಶಿವನ ಪಾದನ ಸೇರ್ವಲು ಜೋಕ್ಲೆನು ರಾಣಿಯೇ ಸಾಂಕ್ವಲು ಅಕ್ಲೆಗ್ ಕಾಂತಾ ಬೊಕ್ಕ ಬುಧಾ ಪನ್ಪುನ ಪುದರ್ಲ ದೀಪಲು ಅವೇ ಬೊಕ್ಕ ಕಾಂತ ಬಾರೆ ಬುಧಾ ಬಾರೆ ಅಂತ ಪಂದು ಆಪುಂಡು. ಈ ಬಾರೆ ಪನ್ಪುನ ಒಲ್ತುರ್ದು ಬೈದನು ಪಂಡ ಅಕ್ಕಲ್ನ ಪೊಪ್ಪನ ಪುದರ್ದೇದಾದು ಬೈದನು. ಆಚುನ ಕಂಡನ್ನ ಪುದರ್ ವಾರಪ್ಪಾಡಿ ಕುಂಡ ಬಾರೆ ಅಂಚಾದು ಅವೇ ಬಾರೆ ಕಾಂತ ಬಾರೆ ಬುಧಾ ಬಾರೆ ಆಪುಂಡು. ಈ ಅಮರ ಜೋಕುಲು ಬೆಳೆದು ಮಲ್ಲಾಯಿರು ಸಸಿ ಇತ್ಲುದ ಸಾಮಂತ ಗರಡಿಡು 14ನೇ ಪ್ರಾಯಡ್ ವಿವಿಧ ಯುದ್ಧ ಬೊಕ್ಕ ಯುದ್ಧದ ಹೋರಾಟದ ಅಗತ್ಯವಾಯಿನ ಕೌಶಲ್ಯನು ಕಲ್ತೊನ್ವೇರು. ಅವು ಮಾತ್ರ ಅತ್ತಂದೆ ಸಸಿ ಇತ್ಲುಡು ಕುಡ ಒಂಜಿ ಗರಡಿನ ಕಟ್ಟಾವೆರು. ಒಂಜಿ ದೈವಿಕ ಶಕ್ತಿಡು ಅಲ್ಪೊಂಜಿ ಗುಯಲುನ ನಿರ್ಮಾಣ ಮಲ್ಪೇರು. 25 ಜನಕ್ಕೆ ದೇರ್ಪೆರ ತೀರಂದನಂಚಿನ ಕಲ್ಲುನು ಕನತದು ಗರಡಿದ ಮುಟ್ಟುದ ಕೈತಲ್ಲು ಪಾಡ್ವೇರು. ಈ ಮೂಜಿ ಕಲ್ಲುನ ಗರಡಿಡು ಇಪ್ಪುನ ಗುಯಲುನ ನಮ್ಮ ಇತ್ತೆಲ್ಲ ಅಲ್ಪ ತೂವೋಲಿ. ಇಂಚ ಪೂರಾ ಶಿಕ್ಷಣ ಪಡೆಯಿನ ಕಾಂತಬಾರೆ ಬುಧಾ ಬಾರೆನಕಲು ದೀನದಲಿತರ್ನ ಕಷ್ಟಗ ಸ್ಪಂದಿಸೀರು. ಜನಸಾಮಾನ್ಯರಿಗೆ ಮಲ್ಪೆರೆ ಆವಂದಿನ ಕೆಲಸನ ಅಕ್ಕಲು ಮಲ್ತೇರು. ಸೇತುವೆ, ಬೇಲಿ, ಕಾಲುವೆ ಇಂಚ ಪೂರಾ ವ್ಯವಸ್ಥೆಯನ್ನ ಜನಕ್ಲೆಗ್ ಮಲ್ತದು ಕೊರಿಯರು. ದುವೇ ಸಂದರ್ಭಡ್ ಪುಲ್ಲ ಪೆರ್ಗರ್ತಿಗ್ ಅಮ್ಮ ಪನ್ಪುನ ಸ್ಥಾನ ತಿಕ್ಕುಂಡು ಪಂಡ ಪುಲ್ಲ ಪೆರ್ಗರ್ತಿ ಪೊಣ್ಣು ಬಾಲೆಗ್ ಜನ್ಮನ ಕೊರ್ಪಾಲು ಆಲೆಗ್ ದುಗ್ಗು ಪನ್ಪುನ ಪುದರ್ನ ದೀಪಾಲು. ಈ ಸಂದರ್ಭಡ್ಲ ಆಲ ಕಾಂತಬಾರೆ ಬುಧಾ ಬಾರೆನಕಲ್ದ ಒವೇ ಬೇದನ ತೂಜಿಪ ವಂದೆ ಮೂಜಿ ಜನಲ್ನ ತನ್ನ ಜೋಕುಲ್ ಲೆಕ್ಕನೆ ಸಾಂಕ್ವಲು. ಪುಲ್ಲ ಪರ್ಗೆಡ್ತಿನ ಮಗಲು ದುಗ್ಗು ಪ್ರಾಯಗ್ ಬರ್ಪಲು. ಈ ಪೊರ್ತುಗೆ ರಾಜೆ ತೀರುದು ಪೋಪೆ ರಾಣಿಗೂ ದುಗ್ಗುಗೂ ಮದಿಮೆ ಮಲ್ಪುನವೇ ಚಿಂತೆ ಆದು ಪೋಪುಂಡು. ದಾಯಗ ಪಂಡ ಅಪಗ ಇತ್ತಿನ ಹೂವಳಿ ಕಟ್ಟು ರಾಣಿಗೆ ಸಮಸ್ಯೆ ಆದು ಇತ್ತುಂಡು. ಅಪಗ ಕಾಂತಬಾರೆ ಬುಧಾ ಬಾರೆನಕಲು ತಂಗಡಿ ಸ್ಥಾನಡು ಇತ್ತಿನ ದುಗ್ಗುನ ಮದಿಮೆನು ಹೂವಳಿ ಕಟ್ಟನು ಪೊಲ್ತದು ಅರಸರಿಗೆ ಲೆಪ್ಪೋಲಿನ ಕೊರಂದೆ ಮದಿಮೆನು ಮಲ್ಪಿರು. ಮದಿಮೆಯೇ ಬೀಸ ಬನ್ನಾರಿರು ಯವ್ವನ ಕಳೆಯುನ್ನ ಎಲ್ಪ ವರ್ಷದ ಪ್ರಾಯದ ಅಜ್ಜೆರಿಂದೆ ಪನುಲಿ. ಈ ಅಜ್ಜೆರಿನು ಕಾಂತಬಾರೆ ಬುಧಾ ಬಾರೆನಕಲು ಅಕ್ಲನ ಶಕ್ತಿರ್ದು ಬೀಸ ಬನ್ನಾರಿನು 17 ವರ್ಷದ ಜವನೆ ಆದ ಮಲ್ತದು ಅಕ್ಲಿಗೆ ಮದಿಮೆನು ಮಲ್ಪಿರು. ಅನಾದಿ ಕಾಲದ ಹೂವಳಿ ಸಂಪ್ರದಾಯನ ಪೊಲ್ತಿನ ಕಾರಣ ಮುಲ್ಕಿ ಸೀಮೆದ ವಿರುದ್ಧ ಚೌಟರ ಸಾಬ್ ಯುದ್ಧ ಸಾರ್ವೆ. ಒಟ್ಟಿಗೆ ದುಗ್ಗನ್ನ ಕೊಂಡ ಪನ್ಪುನಾಯಲ ಮುಲ್ಕಿದ ವಿರುದ್ಧ ಯುದ್ಧಗ ಬರ್ಪೆ. ಅಪಗ ಬಾರಿ ಸಹೋದರರು ದುಗ್ಗನ್ನನ ತರೆನ ಕಡುಪಿರು. ಚೌಟರಸೆ ಯುದ್ಧ ಭೂಮಿಡ್ದು ಸೋತುದು ಪಾರು ಪೊಪ್ಪೆ. ಮುಲ್ಕಿ ಸೇನೆ ಗೆಲ್ಪುಂಡು. ಈ ಗೆಲುವುರ್ದಾದು ಖುಷಿಯಾಯಿನ ಪೊಲ್ಲ ಪೆರ್ಗರ್ತಿ ಬಾರ ಸಹೋದರನ ಕಲ್ಡ ನಿಗ್ಲಿಕ್ಕೆ ದಾದ ಬೋಡು ಪಂದು ಕೇನ್ವಲು. ಅಪಗ ಬುಧಾ ಬಾರೆ ರಾಜಪುರಿಡು ಇಪ್ಪುನ ಜಾಗೇನು ಕೊರ್ಪುಲೆಕ ಕೇಣ್ವಿ. ಆಂಡ ರಾಣಿ ಪನ್ಪಲ್ ಆ ಜಾಗೆ ಇತ್ತೆ ಬೇತೆಕ್ಕಲ್ನ ವಶ ಆದು ಉಂಡು. ಅಲ್ಪ ಬೇತಿ ಜನಕಲು ಆಶ್ರಯನು ಪಡೆದಿರು. ಅಕ್ಲೆನೆ ಲಕ್ಲೆ ಪನ್ಪುಲೆಕ ಇಜ್ಜಿ ಅಂಚಾದ ನಿಕ್ಲು ಬೇತೆ ಜಾಗನ ಕೇಳ್ನೆ ಪಂದು ಪನ್ಪಲ್. ಆಂಡಲ ಬುಧಾ ಬಾರೆಗ್ ಅವು ಸಮಾಧಾನ ಆಪುಜಿ. ಕಾಂತಬಾರೆ ಬುಧಾ ಬಾರೆಗ್ ಸಮಾಧಾನ ಮಲ್ಪು. ಆಂಡಲ ಬುಧಾ ಬಾರೆ ಕಾಂತಬಾರೆನ ಪಾತೆರನ ಕೇನುಜಿ. ಅಕ್ಕಳ್ದ ಕೋಪ ಮಲ್ತೊಂದು ಆಯೆ ಕಾರ್ಕಳದ ಬೈಲಂದರಸರ್ನೊಟ್ಟಿಗೆ ಪೋದು ಕೈ ಸೇರ್ಸಾವೆ. ದುವೇ ಪೊರ್ತುನು ಕಾತೊಂದಿತ್ತಿನ ಕುಬೇರೆ ಮುಲ್ಕಿದ ಸೀಮೆಯದ ಮಿತ್ತು ಕುಡಾ ದಂಡೆತ್ತದು ಬರ್ಪಿ. ಈ ಯುದ್ಧಡ್ ಕಾಂತಬಾರೆಗ್ ಮಸ್ತ್ ಪೆಟ್ಟಾದು ಆಯೆ ಸೈಪುನ ಪರಿಸ್ಥಿತಿಗೆ ಬತ್ತದು ಎತ್ವಿ. ಅಪಗ ಮುಲ್ಕಿ ಸೀಮೆದ ಗೂಢಾಚಾರಿ ಈ ಅಣ್ಣನ ಪರಿಸ್ಥಿತಿನ ಕಾಂತಬಾರನ ಪರಿಸ್ಥಿತಿನ ಬುಧಾ ಬಾರೆಗ್ ಎತ್ತಾವೆ. ಅತನಗ ಪಲಯನ ಪರಿಸ್ಥಿತಿನ ಎನ್ನಿದು ಮೆಗ್ಗೆ ಪಾರೊಂದು ಮುಲ್ಕಿ ಸೀಮೆಗೆ ಬರ್ಪೆ. ಅಣ್ಣ ಕಾಂತಬಾರೆನ ತೂದು ಬುಧಾ ಬಾರೆ ಕೋಪನ ಪೂರ ಮರತದು 2 ಜನಲ ಕೈ ಜೋಡಿಸಾದು ಕುಬೇರನ ಸೋಪಾವೆರು. ಆಯನ ಸೋಪಾಯಿನ ಜಾಗಿನೆ ದುಂಬುಕು ಕುಬೆ ಊರು ಪನ್ಪುನ ಪುದರಾಪುಂಡು. ಐರ್ಬೊಕ್ಕ ಬಾರೆರು ಅನೇಕ ಸಮಾಜಮುಖಿ ಕೆಲಸನ ಮಲ್ಪುರು. ಐರ್ಬೊಕ್ಕ ಒಂತೆ ಸಮಯಡೆ ಕುಬೇರೆ ಕೂಡ ದಂಡೆತ್ತದು ಮುಲ್ಕಿ ಸೀಮೆಗೆ ಬರ್ಪೆ. ಅಪಗ ಬಾರೆ ಸಹೋದರರು ಕುಬೇರನ ರುಂಡನ ಕಡುಪುವೆರು. ಅವು ಮಾತ್ರ ಅತ್ತಂದೆ ಈ ಯುದ್ಧಡ್ ಕಾಂತಬಾರನ ಭುಜಕ್ ಮಸ್ತ್ ಪೆಟ್ಟಾಪುಂಡು. ದಿನಕರಿಂಡಲ ಆ ಪೆಟ್ಟು ಬೂರಿನ ಜಾಗೆ ಕಮ್ಮಿ ಆಪುಜಿ. ಅಂಚಾದು ಕಾಂತಬಾರೆ ನನಲ ಈ ಭೂಮಿದ ಮಿತ್ತು ನಮ್ಮ ಇತ್ತುಂಡ ನಮ್ಮ ಕಾರ್ಣಿಕತೆಗೆ ಧಕ್ಕೆ ಆವು ಪಂಡದು ಎನ್ನಿದು ಬುಧಾ ಬಾರಿನ ಲೆತ್ತದು ಪನ್ಪೆ ಮೆಗ್ಯ ನಮಕ್ ಇನಿಕ್ ಈ ಮಣ್ಣುದ ಋಣ ಮುಗಿಯುಂಡು. ಮಲ್ಪುನ ಕಾರ್ಯ ಪೂರ ಮಲ್ತದು ಮುಗಿದಾಂಡು. ಕಾಯಬುರ್ದು ಕೈಲಾಸ ಸೇರುಗ ಪಂದು ನಿರ್ಧಾರಗ ಬತ್ತದು. ಅಕಲ ಮುಲ್ಕಿ ಸೀಮೆದ ದೇವಲಿಗ್ ದೇವರಿಗೆ ಕೈ ಮುಗಿದು ಸೀಮಂತೂರದ ಗುಯಲ್ಗಲಾಗಿದು ಕಾಯಬುರ್ದು ಕೈಲಾಸನ ಸೇರ್ವಿರು. ಸುದ್ದಿ ತೆರೆದು ಜನಕಲ್ ಗುಯಲು ಬತ್ತದು ತೂನಗ 2 ಜನತ ದೇಹಲ ಗುಯಲ್ಡು ತಿಕ್ಕುಜಿ. ನೀರಿರ್ದು ಬೈದು ನಕಲು ನೀರಿಗೆ ಸೇರಿದು ಪೋಪೆರು. ತುಲ್ನಾಡ್ದ ಚರಿತ್ರೆಡು ಕಾರ್ಣಿಕ ಪುರುಷರಾಪೇರು. ದು ಕಾಂತಬಾರೆ ಬುಧಾ ಬಾರೆ ಪನ್ಪುನ ತುಲ್ನಾಡ್ದ ಕಾರ್ಣಿಕ ಪುರುಷರ್ನ ಕತೆ
ವಿಡಿಯೋ ನಿಕ್ಲಿಗೆ ಇಷ್ಟ ಆದುಪ್ಪುನ್ ಪಂದು ಎನ್ನಿವೆ ಇಷ್ಟ ಆಂಡಲ ಆಯ್ಜಿನಲ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಥ್ಯಾಂಕ್ ಯು.